ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ತೆ, ಯಾನಿಗನ ಚಂದ್ರಾಸ್ ಮಾಡಿ ಪಾತಿರೊಂದುಲೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕರೋನಾ ಈ ವರ ಪೋಪನ ಈ ಕಾರ್ಯಕ್ರಮ ಡಾಕ್ಟ್ರೆ ಓ ಬಲ್ಲೆ ಕೊಂಚ ಬಾರಿ ಖುಷಿ ಆಗ್ಬೋದು ಹಾಗೆ ನ್ಯಾಚ್ ಸ್ಟೈಲ್ ಬಾರಿ ನ್ಯಾಚುರಲ್ ಅವು ಆತ ಒಂಜಿ ಸಿಲ್ಕಿ ಅದು ಮಸ್ತ್ ನ್ಯಾಚುರಲ್ ಎಂಜೆ ತೋಜುನು ಅನ್ನಾಗ ಒಂಜಿ ಪೆತ್ತ ಮಂಡಿಗೆ ಅಂಬಿ ಮಾಡ್ಲೆಕ್ಕ ಅವ ದಪ್ಪ ಅಂಬಿ ಆತ್ತವ್ ನಿರ್ಪಾಟ ಅಂಬಿ ಜಾತಿ ಲೆಕ್ಕ ಇನ್ನ ಮುಸುಂಟುದುನಾಗ ಈ ಕಾಂಡೆ ಇಲ್ಲ ಇಲ್ಲ ಗಿಲಿ ಬಾತ ಇರ್ತೀಯಲ್ಲ ಸೇಮ್ ಕೆಂಪು ನಾಮ ಆಯ್ತಾಡಿ ಟಚ್ ಲೈವ್ పోందుండు మారే బాడీ అయితాతికి అయితాతే బాడీ టీవీ లైవ్ పోందుండు పోందుండా పోందుండు డాక్టర్ పోందు ಸರಿ ವಿಶೇಷ ಕಾರ್ಯಕ್ರಮಡು ವಿಶೇಷ ನಿಕ್ಕ ದಿಪ್ಪ ಎಂಕದಾಳೊಂದು ವಿಶೇಷ ಏ ನಿಕ್ಕತ್ರ ಈ ಪಾತ್ರ ಎಂಗುಲಿನ ಬೈದಿನ ವಿಶೇಷ ಎಂಗುಲಿ ವಿಶೇಷ ಬೈದಿನಿ ಈ ಡೈಲಿ ಪಾಪ ಓಡಾಡಿ ಒಟ್ಟಾರೆ ಬೈದ ಈ ಬನ್ನಿ ವಿಶೇಷ ಕಾರ್ಯಕ್ರಮಡು ಇನ್ನು ನಮ್ಮೊಟ್ಟುಗುಲ್ಲೇರು ಖ್ಯಾತ ತಜ್ಞೆ ದುರ್ಜನ್ ಜನೀರಿ ನಜ್ಜಿ ಸರ್ಜನ್ ಮಾರ ಸರ್ಜನ್ ವರದರಾಜ್ ಬಾಣಾವರ ವರದರಾಜ್ ಬಾಣಾವರ ಇನಿ ನಮ್ಮೊಟ್ಟುಗುಲ್ಲೇರು ವರದರಾಜ ಏರ್ವನ್ನೇನ ಬುದಾರ ವರದರಾಜ ಬಾಣಾವರ ಇರ್ನ ಒಂದು ಕ್ಲಿನಿಕ್ ದಪ್ಪಿದೆ ಓದಿದೆ ಆಯ್ತು ಓತ್ ನೀವು ವಾರದ ರಜೆ ಭಾನುವಾರ ಮಾಡ್ತೀನಿ ಮಾರ ವಾರದ ರಜೆ ಭಾನುವಾರ ಗೋಡು ವಾರದ ರಜೆ ಐತಾರ ನಿಂಗೆ ಮಾಡ್ತೀನಿ ಮಾರಿ ಅವೇನು ಓದ್ಬಾರ್ದು ಉಲಾಯ್ ತುತ್ತೇನೆ ಕೌಂಟರ್ ತುತ್ತೇನೆ ಕೌಂಟರ್ ಯಾರು ಗಿರಿಧರ್ ಗಿರಿಧರ್ ಡಾಕ್ಟರ್ ಗಿರಿಧರ್ ವಾರದ ರಾಜ ಭಾನುವಾರ ಅವು ಗೋಡ ಮತ್ತು ಇಪ್ಪಡು ಒಟ್ಟಿಗೆ ಇಪ್ಪಡು ಅಂಚೆನೆ ಜಡ್ಡ ದೇವಸ್ಥಾನ ಬೋದು ಕುಚ್ಚಿಲ ಗಡ್ಡಲ್ ದೆಪ್ಪು ನೀನು ತೂ ಉರುವ ನಿಂಗ್ಲಿ ಸ್ಟೈಲ್ ಮಾರೆ ಅವು ಆಪಣ ಬರು ಸ್ಟೈಲ್ ಅನ್ಪಿರು ಯಾನು ಅದೆಲ್ಲ ಕಾಸು ಇಜ್ಜಿನ ಗೋರ್ಪುಣೆ ಲೈಫ್ ಒಂದು ಓಕೆ 2000 ಪೋಯ್ಲ ಕಾಣಿ ವೀಕ್ಷಕರೇ ಮಲ್ಪುಂಡಿ ಅಂತಲಿ ವೀಕ್ಷಕರೇ ಇನಿ ನಮ್ಮೊಟ್ಟು ಕುಡಂಜಿ ತಜ್ಞ ಒಳ್ಳೆಯರು ಎಕ್ಸ್ಪರ್ಟ್ ಆಯುರ್ವೇದಿಕ್ ತಜ್ಞೆ ಅಂಚನೆ ಮಸ್ತ್ ಮರ್ದಲೆ ನಾಡ್ದು ಪತ್ತಿನಾರು ಡಾಕ್ಟರ್ ಕೆ ಗಂಡುಗಲಿ ರಾಜಾರಾಮ್ ಡಾಕ್ಟರ್ ಮೇರೆಗೆ ಆತ್ಮೀಯನ ಸ್ವಾಗತ. ಅಂಚೆನೆ ಕುಡಂಜಿ ಖ್ಯಾತ ವಾಸ್ತು ತಜ್ಞ ಒಳ್ಳೆಯರು ಪಂದು ಕೊಡ್ತೀನಿ ಅತ್ತ ಖ್ಯಾತ ಇಂಗ್ಲೇ ರಡ್ಡು ಜನ ನಿಕ್ಕ ಒಬ್ಬರ ಬೋಡೆ ಅತ್ತ ಖ್ಯಾತ ಪನೊಂದಿಜ್ಜೆ ನಾವು ಅತ್ತ ಆಯ್ತು ಬೋಡೆ ಖ್ಯಾತ ಬೋಡೆ ಪಾಡು ಬಡಿ ಆವಡು ಖ್ಯಾತ ಡೈರೆಕ್ಟ್ ಓತಿ ಖ್ಯಾತವ ಅಂತ ಎಂಚಿನ ಕಾಲಿ ಕೇತಾವ್ ಖ್ಯಾತ ತಜ್ಞೆ ವಾಸ್ತು ತಜ್ಞರು ಒಳ್ಳೆಯರು ನರಹರಿ ಮಾನಸ ಗಂಗೋತ್ರಿ ಎಂಜಿನ ಟೂರ್ ಉಂಡ ఒక నరహరి మానస డ్రైవర్ బస్ ఉండే ఎంజినే హరిహర అన్న బుదారు మానస గురుకార్జన బుదారు గంగోత్రి మగల్ల బుదారు కడకి అంబేరం ಬಿಡ್ದು ಹುಡ್ತೈ ಅಂಬೇರಂ ಸೇರ್ಬಾರ ಆವಡ್ ಬಿಡು ಸುರಂತ ಇನಿ ವಿಶೇಷ ಕಾರ್ಯಕ್ರಮ ನಿಗಲೊಟ್ಟಿಗೂ ಈ ಮೂಜಿ ತಜ್ಞರೊಟ್ಟು ಒಂಜಿ ವಿಶೇಷವಾಯಿನ ಒಂಜಿ ಚರ್ಚೆ ನಡಪರಂಡು ಈ ಚರ್ಚೆ ಸುರುಕಾದ ಅನ್ಕೇನ್ವೆ ಈ ಕರೋನಾ ಬಂಡ ದಾದ ಡಾಕ್ಟರ್ ಒಂಜಿ ಆಯುರ್ವೇದಿಕ್ ತಜ್ಞೆ ಒಂಜಿ ಪನೊಲಿ ಕರೋನಾ ಪಂಡ ದಾಲ ಸಿಂಪಲ್ ಅವು ಅವೇ ಮಸ್ತ್ ಕಲ್ಪನೆ ಬಹುದು ಹೆಂಗೋದಲ್ಲ ಆತ್ಮಲ ತೋಜಿ ಕೊರೋನಾ ಪಂಡ ದಾದ ಪಂಡವು CORONA ಕೊರೋನಾ ಸಿಂಪಲ್ ಅವು ಡಡ್ಡು ಟೈಪ್ ಉಂಟು ಡಡ್ಡು ಟೈಪ್ ನಡ್ಪದ್ದೆ ಕೊರೋನಾ ಡೇ ಒಂಜಿ CORONA ಕೊರೋನಾ ಮುಕ್ಕೊಂಜಿ KORONA ಕೊರೋನಾ ಅವಲ ಕೊರೋನಾ ಡಡ್ಡು ಟೈಪ್ ಅವತ್ತು ಕರೋನಾ ಬಂಡ ಈರ್ ಬಲ್ಲೆ ಈರ್ದಾದ ಅನ್ಪ ರೈತ ಬಗ್ಗೆ ಸ್ಪೆಲ್ಲಿಂಗ್ ಸಮ ಉಂಡ ಎಲ್ಲ ಕಡೆ ಅವೇ ತೋಜು ಕೊರೋನಾ ಮಂಡೆ ನಡ್ಪತ್ತೇನ ಡಡ್ಡು ಟೈಪ್ ಉಂಟು ಅಂಚೆನೆ ನಿನ್ನ ವಾಸ್ತುತಜ್ಞ ದಾಲಜ್ಜೆ ವಾಸ್ತುತಜ್ಞರು ಬನ್ನಾಗ ನಿಗುಲು ಮಲಮಲ್ಲ ಬಾತಿರಂದುಲ್ಲ ರೆಕಾರ್ಡ್ ಮನಲ ಮಂಡ ಮನಲ ನಿಗುಲು ಬನ್ನ ಈ ಆಯುರ್ವೇದಿಕ್ ನಿನ್ನೇನ ಇಂಗ್ಲಿಷ್ ನಿನ್ನ ಮತ್ತೆ ನಮ್ಮ ಮಲೆಯಲ್ಲಿ ಮೆಸಾಕಿಲ್ಲನ ಬಕೆಂಜ ಪಿಕ್ಚರ್ ಇಂಗ್ಲಿಷ್ ಬಕೆಂಜಿನ ಈ ವಾಸ್ತು ಬಕೆಂಜ ಮಾತ್ರ ಗೊತ್ತುಜ ಯಾ ಫನ್ ಬಗೆ ಬನ್ಬಾದಾನು ಬಕ ಪೋಪ್ಯಾನ ಅದ್ ನಿಖುಲ್ ಬಾಬು ನೋಡಿದ ಯಾನೇ ಪೋಪ್ಯಾನ್ ಬೇಗ ನಿಖುಲ್ ಸಾವೆ ಕರೆಕ್ಟ್ ಅನ್ಬಿಡು ಮುಲ್ಲು ಅತಾವ ಎಂಕೊಂಡೆ ಲೈವ್ ಓಡೆ ಲೈವ್ ಓಡ ಲೈವ್ ಒಂದಂಡ್ ಶೇ ಸೆನ್ಸ್ ಬೋಡಿ ಓಲು ಎಂಜಾಯ್ ಪಡುಂದು ಸರ್ ಸುರಂ ಆನ್ ಬಿಡು ಸುರಂ ಬ್ಯಾ
ಏನೇ ಇನ್ನೇನ ಕಾರ್ ತಾಗೊಂದುಂಡು ಬೊಕ ನಿನ್ನೆನ ಕೈ ತಾಗುನ ಕಾರೇತಾವು ವಾಸ್ತು ಪ್ರಕಾರ ಕಾರ್ ಮುಲ್ಪನೆ ಬೋಡು ಬೊಕ ಎನ್ನೋ ಆಯುರ್ವೇದಿಕ್ ಮರ್ದ ಎನ್ನ ದತ್ತಕಾರ ಜಾಸ್ತಿ ಬೋಡು ಮಿತಿ ಬೋಡು ಏ ನೀವು ಹಿಂಗೆ ಅಂಗಡಿ ಇದ್ದೆ ಅಂಗಡಿ ಇಟ್ಟಿದ್ ಬಾಡಿ ಮಾಡ ಸರಿ ಬಾಡಿ ಇದು ಮಾಡು ಕುಡಂಜಿ ಕ್ವಶನ್ ಈ ಕರೋನಾ ಪುಟ್ಟಿ ನಿಂಚಂದ್ ನಿಗುಲೊಂಜಿ ಎರಿಗಾಂಡಲೊಂಜಿ ಮಾಹಿತಿ ಉಂಡಿ ಕೊರೋನಾ ಪನ್ಪಿ ನಾವು ಚೀನಾಡು ಚೈನಾ ಚೈನಾ ಅವು ಚೀನಾ ಚೀನಾ ನೀವು ಅತ್ತ ಚೀನಾ ಹುವಾಂಗ್ ಹುವಾಂಗ್ ಬಾಯಂಗಾಯನ ಹುವಾಂಗ್ ಚೈನಾದ ಹುವಾಂಗ್ ಆಯಂಗ ನಿಂಗೆ ಸಾವನಿಗೆ ನಾವು ಹುವಾಂಗ್ ಊರು ಅಲ್ಪ ಆಸ್ಪತ್ರೆ ಉಂಟು ಲೇಡಿ ಗೋಷನ್ ಮುಲ್ಪಲೆಕಾನೆ ಅಲ್ಪ ಕೊರೋನಾ ಪುಟ್ಟಿ ನಾವು ಮುಲ್ಪಲೆಕಾನೆ ಅಲ್ಪಲೊಂಜಿ ಚೈನಾಡು ಲೇಡಿ ಗೋಷನ್ ಅಂಚ ಒಂಜಾರು ತಿಂಗೊಲ್ದ ಪೂರ್ವಲೆ ಒಂಜಾರು ತಿಂಗಳು ಬಂಡೇರಿಗೆ 45 ದಿನ ಆಪುಂಡು ಅಲ್ಪ ಬಂಡ ಗೊತ್ತಾಪುಂಡು ಮಾರ 45 ದಿನಕ್ಕೆ ತೊಟ್ಟಿಲ್ ಬಾಡಿಯರು ಒಯ್ ಹೋಲು ಓಲು ಅವಳು ತೊಟ್ಟಿಲ್ ಬಾಡಿಯರು ಅಂಚ ಅಲ್ಪ ತೊಟ್ಟಿಲ್ ಬಾಡಿನೇನು ಯಾರ ಬಾಲೆ ಒಂಜಿ ತೂವಾರ ಇಂತರ ಒಂದಿ ಪೆಜಕಾಯ್ದ ಮುಸುಂಟ ಆ ಬಾಲೆ ಪೆಜಕಾಯಿ ತೂತಾರ ಕೊರೋನಾ ತೂತಾನೆ ಪೆದಗೆ ತಲ್ಕತ ಮುಲ್ಲು ಮುಲ್ಲು ನಿನ್ನ ಮುಸುಂಟ ಅವಲಿ ಕೊರೋನಾ ಪೆದಂಬತ್ತಿ ಅದೇ ಸೀದವಾತ್ತು ಎನ್ನ ಮುಸುಂಡು ವಿಷಯ ಕೊರೋನಾದ ವಿಷಯ ಇತ್ತೆ ಕೊರೋನಾ ಎಲ್ಲೇ ಬಾಲೆ 45 ಇಂತ ಬಾಲೆ ಮಕ್ಕಳು ಚೀನಾದ ಕುಲ್ದಾದ ಮಂತೆರ ಬಾಲೆ ನಲ್ಪ ಕುಡ್ದು ಹೋಯ್ತು ತೊಟ್ಟಿಲ್ದು ಕಬ್ಬೆ ಬುಂಡು ಬಾಲೆ ಅಂಚ ಬಾಲೆ ಬೂರ್ಣ್ಯ ಪುರೇಲನ್ ಬರ್ತದ ಅಮ್ಮ ಇಂಟಿದ ಗಡಿಕ್ ಬಗ್ಗಿ ವಾಗಡಿಕ್ ತಾರದ ಗಡಿಕ್ ಬಾರ್ಡರ್ಗೆ ನಮ್ಮನ ಬಾರ್ಡರ್ ನಮ್ಮ ಮಿಲಿಟರಿ ತಗೊಳ್ಳ ದಲ ಅಂತಿದ್ದೆ ಬಂದಾಗ ಬಾಲೆ ತಗೊಳ್ಳ 45 ಬಾಲೆ 45 ಇಂತ ಬಾಲೆ ಬುಡ್ದು ಉಡಿ ಸ್ಪ್ರೆಡ್ ಆಡಕ್ಕೆ ಕೊರೋನಾ ಬಂದ್ಬಿಡೋ ಈತೆ ಬೊಕ್ಕ ದಾಲೆ ಜನಕ್ಕೆ ವಿಷಯ ಬಂದ ಡಾಕ್ಟರ್ ಆಸ್ ಎ ಡಾಕ್ಟರ್ ಅದೇ ಪಾತ್ರ ಹೋಗ ಎಂಗುಲೆಂಜನೆ ಡಾಕ್ಟರ್ ಎಂಗುಲೆಂಜನೆ ಮುಂದೆ ತೆಪ್ಪು ತರ ಕೊಡ್ತಾನ ಡಾಕ್ಟರ್ ಎಂಗುಲೆ ಡಾಕ್ಟರ್ ಈಎನ್ಜಿ ಸಾದ ಡಾಕ್ಟರ್ ಯಾನ್ ಡಾಕ್ಟರ್ ಯಾನ್ ವಾಸ್ತು ಮಾರೆ ವಾಸ್ತನ ಡಾಕ್ಟರ್ ಬರ್ಬುಜೋ ಅದೇ ಈ ಎಂಜನಿ ಎಂಗ್ಲೇನೆ ಅತ್ತ ನಿಕುಲು ಎಂಗ್ಲೇನೆ ಬರ್ರ ಬಂದಿಂದ ಬನ್ನತೆ ಅಂದ ನಿಗ್ಲೆ ಬರ ಅಂತನೆ ಅವ ನಂಗ್ಲು ಪೋವನ್ ಪೋವನೆ ಎಂಜನೆ ಈ ಬರ ಅಂತನೆ ಆಗಿನಿ ಮಾಡಕೇನೆ ಪ್ಲೀಸ್ ಹೋಲ್ಡ್ ಎನ್ನಾಂಡೆ ಎನ್ನಾಂಡೆ ಓಲ್ಡ್ ಹೊಸತ್ಯ ಇಂಚ ಪಾಯಿನತ್ತೆ ಓಲ್ಡ್ ಎಂಜಿನ ಅದು ಹೋಲ್ಡ್ ಬತ್ತಲೇನು ಓಕೆ ಡಾಕ್ಟರ್ ಈರ್ ಪನ್ಲೆ ಕೊರೋನಾ ಇಂಚ ಪುಟ್ಟಿನಿಂದ ಈರಗದಲ್ಲ ಮಾಹಿತಿ ಉಂಡೆ ಕೊರೋನಾ ಇಂಚ ಪುಟ್ಟಿಲ್ ಮಂಡ ಆರ್ ಪನ್ನಕ್ಕೆ ನಾವು ಚೈನಾಡೆ ಪುಟ್ಟಿದ್ ನಾವು ಚೀನಾಡು ಯಾರು ಎಕಡೆ ಬಂತ ಎಕ್ಸಾಕ್ಟ್ ಅವು ಚೈನಾ ದೇ ಬಂಡ ಈಗ ಅಪ್ಪೆ ಮೆಂದಿಜ್ಜಿ ಕೆಲವರು ಜಪಾನ್ ಒಂದು ಪೇರು ಜಪಾನ್ ದಿನ ಅಮ್ಮೆ ಪುಡುದು ಪನ್ನೊಂದು ಚೈನಾಡು ಐತ ಬದ್ದಡಿ ಬಾಯ್ ಮಾಡ್ಕೊಂಡ ಸರಿ ಚೈನಾ ಯಾರಿದ್ದ ಐತ ಬಗ್ಗೆ ಆತ ಸ್ಟಡಿ ಮಾಡ್ತದೆ ಕಲ್ತದ ಪನ್ನೊಂದು ಇಪ್ಪನೆ ಒಂದು ಒಟ್ಟಾರೆ ಬಂದು ಮತ್ತೆ ಚೈನಾಡು ಪುಟ್ಟದು ಐಕ ಅಪ್ಪೆ ಮೆಜ್ಜಿ ಎಂಚ ಅಪ್ಪೆ ಮೆಜ್ಜಿ ಒಂದು ಮಾನವ ನಿರ್ಮಿತಾನೆ ಆಂಡ ಅವು ಅಪ್ಪೆ ಮೆಜ್ಜಿ ಚೈನಾಡು ಏರು ನಾರ್ಬತ್ತಾರ ಈರು ಡಾಕ್ಟರ್ ಬಾಯ್ದಾಟಗಿರ್ ಈರ ಒಂದು ತಪ್ಪು ಬಂಡ ಎಂಚ ಬಂಡ ಪ್ರತಿ ಒರೆಗೂ ಅಪ್ಪೆ ಮೆಪ್ಪು ಮಗ ಅಪ್ಪೆ ಮೆಪ್ಪ ಅಂದ್ರೆ ಲಕಡಿ ಬಿಡಿದಿಗೆ ಕೊರೋನಾ ಗಿಜ್ಜಿ ಬಂದ ಲಕಡಿ ಬಿಡು ವೈದ್ಯನಿಗೆ ಇರೇಗ ಅಪ್ಪೆ ಮೆಪ್ಪು ಎಂಚ ಅಪ್ಪೆ ಮೆಂಡು ಕೊರೋನಾಗ ಅಪ್ಪೆ ಮೆಪ್ಪು ಹೋಲ್ಡ್ ಇದು ಅಪ್ಪೆ ಮೆ ಉಂಡು ಚೀನಾಡು ಅದು ನಾರ್ಬತ್ತಾರ ಪೂರ ಸೇಮ್ ಮತ್ತೆ ಮೋನ ಏನೇ ಕರೆಕ್ಟ್ ಮನಗ ಅಪ್ಪೆ ಮೇ ನಾಡ್ಬತ್ತಾರ ಸಾಧ್ಯ ಸಾಧ್ಯ ಜಾಗ ಆಯ್ತಾ ಐಕಲ ಮಾತ ಚೀನಾದಕಲ ಮುಸುಂಡು ಮಾತ ಒಂಜೆ ಲೆಕ್ಕ ಒಂಜೆ ಗೊತ್ತೇ ಅಬ್ಜಿ ಈರು ಮನ್ಪರ್ ಎನ್ನ ಮಾಮು ಮುಲಿಕ್ತೇರ್ ಚೈನ್ ಅಡಿತೇರ್ ಆರ ಬಂದು ಫೈನಾನ್ಸ್ ಮಾಡ್ದು ಒಂಜಿ 3000 ಕೋಟಿ ಮುಲ್ತು ಬತ್ತೋ ಅವ್ಲು ಫೈನಾನ್ಸ್ ಮಾಡಿ 3000 ಕೋಟಿ ಅಲ್ಲಕ ಪೋಯಿನತಿ ಲಾಭತಿ ಏರೆ ಕೊಡ್ತೇನೆ ಗೊತ್ತ ಮುಸುಂಡು ಮಾತ ಒಂಜೆ ಲೆಕ್ಕತಿ ಐಕಲ ಐತಾರ ಪೋಪಿನಿ ಇನ್ನೇ ಮುಟ್ಟಲ್ಲ ವರ್ಲ್ಡ್ ಡಾಕ್ರು ನೆಟ್ ಮತ ಹಾಕ್ವೇರು ರೈಟ್ ಒಲಿಂಪಿಕ್ಸ್ ಮತ ಹಾಕ್ವೇರು ಮಸ್ತ್ ಬಂಗಾರ ಕೊನಪೇರ ಒಲಿಂಪಿಕ್ಸ್ ಗೋರ್ದೇಗನಪ್ಪ ಅಂಡ ಇನ್ನೇ ಮುಟ್ಟಲ್ಲ ಒಂಜಿ ಕ್ರಿಕೆಟ್ ಉಂಡೆ ಚೈನಾದಾಗ್ಲೆ ಗೊಬ್ಬರ ಹೌದಾನೆ ಹೌದಾ ಬನ್ನ ಸಂಚಿರ್ ಬಾಡ್ನೆ ಔಟ್ ಆದ ಬತ್ತು ಕೂಡ ಮುಸುಂಡು ತೆಗೆದು ಗೊಬ್ಬರ ಜಾಗ ಒಂಜೆ ಮುಸುಂಡು ಅತ್ತೆ ಐಕಲ್ಲ ಕ್ರಿಕೆಟ್ ಬೇರೆ ಗೊತ್ತಾ ಆಯನ ಮೀಸ ಗೀಸುಂಡ ಆಯನ ಸೇಮ್ ಮೈ ಚೈನಾದ ಐಕ್ಲೆಕನೆ ಚೈನಾ ನೋಡ್ಬೇಕೆಂದ ಮೀಸದಾಡಿ ಬೋಡೆ ಬರೋಣ ನಿನ್ನ ಎಕಾರ್ದಿಂಜಿ ತೋಂದಲ್ಲ ನಿನ್ನ ನಾನು ಎಕಾರ್ದಿಂಜಿ ತೋಂದಲ್ಲ ನಾನು ಐತೇನೆ ಅವ್ನು ತೋರ್ಚಿ ಮೂಲ್ದುಲಯ ಒಂದೇ ಬರ್ ಮೂಲ್ದುಲ ಅವಳೇದಾಯ್ತು ಕುನಿ ನಾನಲ್ಲ ತೂಪೇನು ಸರಿ ಖ್ಯಾತ ಮೇರಡ ಒಂಜಿ ಆಯುರ್ವೇದಿಕ್ ಅತ್ತ ಉಂದತೆ ವಾಸ್ತುದ ఆయన వాస్తే సరే మల్పొడిచి ఆయన వాస్తే సరే జల కుల్దుందులు నేను జలగులు మారే ಅಯ್ಯ ಪಾತೇರಿ ಪನ್ನ ರಮೇಶ್ ಜಾಸ್ತಿ ಬರ್ತಿಜ್ಜಿ ಪಾತೇರಿ ಸರಿ ಕರೋನದ ಬಗ್ಗೆ ಇರ್ದಾದ ಬಂದ್ಪರ್ ಕೊರೋನಾ ಮಾತೆರ್ಲ ಬಂದ್ ಪೇರು ಒಂಜಿ ಮಹಾಮಾರಿ ಮಾತೆರ್ಲ ಪನೊಂದುಲ್ಲೇರು ಯಾನ್ ಎಪ್ಪೋಗ್ಲ ಕೊರೋನಾ ಒಂಜಿ ಮಹಾಮಾರಿ ನೆಂಬನೆ ಬಗ್ಗೆ ಇರ್ದಾದ ಬ್ರಿಟಾನಿಯಾ ಮಾರಿ ಅಂತ್ಯ ಮಹಾಮಾರಿ ಬ್ರಿಟಾನಿಯಾ
ಮಾರಿ ಅಂಬೇವು ನಮಾರೆ ಕೊರೋನಾ ಪನ್ಪಿನ ಒಂಜಿ ಹಠ ಮಾರಿ ಯಾನ್ ಹೋಪುಜಿಂದ ಹಠೋಟುಕೊಳ್ದು ನಾವು ಹಠ ಅದೇ ಮಾರಿ ರೀತಿ ಯಾನ್ ಗಿಡ್ಪೆತ್ತೆ ಈ ಎಂಜ ಮೈಕೇನ್ ಮಾಡ್ದು ನಾಡ್ಬಾರ್ದು ಆತನೆ ಈ ಆಪ ಅರ್ಧನ ಸರಿ ನಮ್ಮಡೆ ಒಂಜಿ ಕಾಲರ್ ಉಂಡು. ಓಕೆ ಹಲೋ ಓಯ್ ಎರಡ ಬರ್ತೀರಿ ಕಾಲ್ ಉಂಟು ಮನ್ಯತೆ ಅವು ದೆರ್ಪರಿ ಜವ್ ಆನ್ ಆಪಣ ಅಲ್ಲಿ ಡೈರೆಕ್ಟ್ ಅವ್ ಏನೋ ಕಲ್ದಿನ ಮಾರೆ ಫೋನ್ ದೇಶ ಕಲ್ದಿಜ. ಹಲೋ ಹಲೋ ಡಾಕ್ಟರ್ ಬಾತರ ಇತ್ತರೆ ಏರು ಡಾಕ್ಟ್ರು ನೆಟ್ 2 ಜನ ಅಲ್ಲೇ ಮೂರ್ ಜನ ಅಲ್ಲಿ ಸರ್ಜನ ಪನ್ಯ ಅಮ್ಮ ಸರ್ಜನ್ ಮೈನ್ ಹಾ ಪನ್ ಡಾಕ್ಟ್ರೆ ಕೊರೋನಾ ಮಾತ ಜಾಸ್ತಿ ಆತನತೆ ಇರದಲ್ಲ ಮರ್ದು ಮಿನಿ ಕಂಡು ಬತ್ತದಾರ ಇಂಚ ಇರು ಮರ್ದದಲ್ಲ ಕಂಡು ಬತ್ತದಾರ ಅಂದ್ ಮರ್ದು ನೀನಡ ಉಂಡ ಎಂಡೆತ್ತ ನೀರಡಗೆ ಏನ್ವೆ ನಾನು ಅದು ಎಂಡೆತ್ತನ ಮರ್ದು ಕೊರ್ಪು ಜನ ಇನ್ನು ಅಧಿಕ ಸಂಗತೆ ಫೋನ್ ಮಂತದ ಮಾತ ಅದಾತ್ ಹೆಚ್ಚಿನ ಫೋನ್ ಮಾಡ್ಲಿ ಎಂಜೆಕ್ ಬೈ ಬಿದಮ್ಮ ಮರ್ದುಂಡ ಅದಕ್ಕೆ ಸರ್ ಇರಡ ಮರ್ದುಂಡ ಅದಕ್ಕೆ ಲಕ್ಕೆ ಆಯ್ತು ಅಧಿಕ ವರ್ಷ ಏನ ಟೆಸ್ಟ್ ಮಾಡ್ಬಾರ್ದು ಏರ ಒಂದು ಮೊಕ್ಕಲ ಕಡೆ ತಗೊಳ್ಳಿ ಫೋನ್ ಮಾಡ್ಬೋದು ಜನ ತಗಡೆ ಮೊಕ್ಕಲ ಕಡೆ ಏರ ಫೋನ್ ಮಾಡ್ಬೋದು ನಿಂಗೆ ಕೆನ್ನ ಮರಿದಿ ಕಲೆ ಬರ ಸರ್ ಲೈವ್ ಇಡಲ್ಲ ಸರ್ ದಿಲ ಫೋನ್ ದಿಲ ಗೊತ್ತೊಂದು ದೀಪ ಪತೆ ಸರ್ ವೀಕ್ಷಕಡ ನಮ್ಮ ಒಂಜೂರು ಪಾತೆರ್ನಾಗ ನಮ್ಮ ಕಾಲರ್ಡ ಒಂಜೂರು ಮರ್ಯಾದೆ ಕೊರದು ಪಾತೆರ್ಡ ಏರಡ ನಮ್ಮ ಕಾಲರ್ಡ ನಂಗೆ ಗುರ್ತ ಜೊತೆ ಬಾಡಿ ಮರಿದಿ ಕೊಟ್ಟು ಅದನ್ನ ಕೊಡ್ತೀನಿ ಸರಿ ಇತ್ತ ಕೊರೋನಾಗ ಮರ್ದ ಶುರು ಕಾಜನಾಗ ಮರ್ದ ಅಂದ್ ಅವ್ ಕುಡಾರ ಬಂದ್ ಡೋರ್ ಪಂಡ ಎಡ್ಡೆ ಹಾಪಿಜೋ ಗಡಿ ಪಂಡಿಯನ್ನು ಪಂಡ ಎಡ್ಡೆ ಹಾಪಿಜೋ ಸರಿ ಈಡ ಈ ಕೊರೋನಾಗ ಮರ್ತ್ ನಾಡ್ದರ ಅತ್ ನಾಡೊಂದುಲ್ಲರ ಯಾನ್ ಆಲ್ರೆಡಿ ನಾಡ್ದಾತನೆ ಕೊರೋನಾ ಸ್ಟಾರ್ಟ್ ಆಯ್ತು ಇಂಚ ನಾನು ಇಲ್ಲಿ ಬಿಡುದಾತ ಇನ್ನು ಕೂಜಾರ ಬರ ಇಂಚ ಬೈದಿನ ಇಲ್ಲ ಬಾರ ಟೈಮ್ ಇಂಚ ಕಟ್ಟಿ ಮಾಡ್ಬಾರ ಟೈಮ್ ಯಾನ್ ನೆತ್ತ ಪಿರಿಯಡ್ ಇಲ್ಲ ನೆತ್ತ ಪಿರಿಯಡ್ ಸ್ಟಡಿ ಮಾಡ್ತದಿಲ್ಲ ಕೂಜಲ್ದ ಪಿರಿಯಡ್ ಕೊರೋನಾದ ಪಿರಿಯಡ್ ಮರ್ದು ನಾಡ್ ಬರ್ತದೆ ಮರ್ದು ಏನ್ ಮಾಡ ಆಯುರ್ವೇದಿಕ್ ಡಾಕ್ಟರ್ ಅತ್ತೇನೆ ಅವೇನ್ ಮರ್ದು ನಾಡ್ ಬರ್ತದ ಲಾಂಡ್ ಇದು ಸ್ಟೋರಿ ಇಂಚ ಬಂಡ ಮರ್ದು ಇಂಚ ನಾಡ್ ಬತ್ತೆ ಬಂಡೇನೆ ಐಟಮ್ ದಾಲ ಜಾಸ್ತಿ ಬೋರ್ಡ್ ಇಂಚ ಆಯುರ್ವೇದಿಕ್ ದಾನೆ ಐಟಮ್ ಪಂಡ ತಿಮಾರೆ ಬೊಕ್ಕ ನೀಡು ಪಣ್ಯ ಗೂಂಜಿ ನೀಡು ಪಣ್ಯ ಪಚ್ಚಿರು ಬೊಕ್ಕ ಬಾರೆಕಾಯಿ ಡಾಕ್ಟ್ರೆ ಇರ್ನ ಇನ್ನ ಆಟಿಡ್ ಒಂಜಿ ಕೂಟನ ಮರ್ದು ನಾಡ್ ನೀರು ಮರ್ದಿ ಆಯುರ್ವೇದಿಕ್ ಡಾಕ್ಟರ್ ಪಣ ಅಂಚೆ ಇರ್ತಾವು ನಾನು ಆಟಿಡ್ ಕಾಸ್ಟ್ಲಿ ಐಟಮ್ ಪಾರ್ದಿಂಗ್ಲ ಮರ್ದು ನಾಡ್ರ ಆಯ್ನತ್ತೆ ಚೀಪಡ ಅವಳು ಬೊಕ್ಕ ಬಾರದ ಬೊಂಬೆ ಒಂದು ಮಾತ ಪಾರ್ದೆ ಅನ್ನೋ ಮರ್ದು ನಾಡ್ ಬದ್ದೆ ಭಾರತ ಕಾಯಿ ಬೋಡ ಭಾರತ ಕಾಯಿ ಬೋನಾಗ ಲಾಸ್ಟ್ಲ ಬೋಡ ಕುಂಬುಡ ಮಾತಾಡ್ಜೇಟ್ ಕುಂಬುಡ ಈ ಬೋನಾಗ ಬೊಕ್ಕ ದಾದ ಮಾರ ಸಾವದ ಕ್ಯಾಟರಿಂಗ್ ಪಟ್ಟಿ ಕೊರ್ಪಣಿ ಹೆಚ್ಚಿನ ಯಾವ ಆಯುರ್ವೇದಿಕ್ ಡಾಕ್ಟರ್ ಅಂಚನೆ ಅವು ಸುಲಭ ಮರ್ದು ನಾಡ್ ಬದ್ದಾನೆ ಮರ್ದ ಸಕ್ಸಸ್ ಆಣದ ಪಲ್ಲೆ ಸಕ್ಸಸ್ ಆಣ ಮರ್ದು ಬೊಕ್ಕ ಯಾನು ಸ್ಟಡಿ ಮಾಡ್ತಾರೆ ಇಂಗ್ಲೆಂಡ್ ಆಸ್ಟ್ರೇಲಿಯಾ ಸೌತ್ ಆಫ್ರಿಕಾ ಅಲ್ಪನೇ ಸ್ಟಡಿ ಮಾಡ್ತಾನೆ ಆ ಮರ್ದು ತಿಕ್ಕಡು ಗೊತ್ತಾಗ್ಲಿಲ್ಲ ಇಂಡಿಯಾ ಬರ್ತದ ನಮ್ಮ ಇಂಡಿಯಾದ ಪದಾರ ಅಡ್ಡೆ ಪೋರ ಬಲ್ಲಿ ಇಂಡಿಯಾದ ಡಾಕ್ಟರ್ ನಾಡ್ ಬತ್ತೀನಿ ನಾವು ನಾನು ಇಡೇ ಬತ್ತೆ ಮೂಲ ಬತ್ತ ಫಸ್ಟ್ ಟೈಮ್ ಟೆಸ್ಟ್ ಗೆ ಒಯ್ ಕೊರಿಯೆ ಪುಚ್ಚೆ ಕೊರಿಯೆ ಪುಚ್ಚದ ಕೊರೋನ ಕೂಡ ಆನಂದ ಮನುಷ್ಯ ಪುಚ್ಚೆ ಕೊರಿಯ ಯಾನ್ ಚಾಲು ಮಂಡೆ ಖರ್ಚಿದಿಲ್ಲ ಪ್ರಾಣಿ ಹಿಡಿದು ಸ್ಟಾರ್ಟ್ ಮಾಡ್ತೆ ಪುಚ್ಚೆ ಹಿಡಿದು ಗುಣ ಕೂಳೆ ನೆಕ್ಸ್ಟ್ ನಾಯಿ ಕೊರಿಯನ್ ನಾಯಿ ಕೊರಿಯೆ ನಾಯಿದ ಗುಣ ಏನು ಮಂಡೆ ಖರ್ಚಿದಿಲ್ಲ ಡೈರೆಕ್ಟ್ ಮನುಷ್ಯ ಕೊಡ್ತಿದ್ದಾನೆ ನೆಕ್ಸ್ಟ್ ನಾಯಿದ ಗುಣ ಪಂಡೆ ನೆಕ್ಸ್ಟ್ ಪೆತ್ತಲೆ ಕೊರಿಯೆ ಪೆತ್ತದ ಗುಣ ಅನ್ನದ ಬೊಕ್ಕ ನೆಕ್ಸ್ಟ್ ಮನುಷ್ಯ ಕೊರ್ರ ಅಣ್ಣ ಮನುಷ್ಯ ಕೊರ್ರ ಅಂದ್ ಯಾನ್ ರೆಡಿ ಆನಾಗೆ ಎಸಿ ಅಣ್ಣ ಬೇರ ಯಾನ್ ಮರ್ದು ಖಾಲಿ ಗಮ್ಮತ್ತುಲ್ಲ ಕೂಡ ಮಲ್ಪರ ಎಂಕ ಮನಸ್ಸಿತ್ತೇನೆ ಅಣ್ಣ ಐಟಮ್ ದಾದ ಬಾಡ್ದೆ ಎಂಕ ಮಾತಾಡ್ಬೋದು ವಿಡಿಯೋ ಮಲ್ದಿವಾರ ವೀಡಿಯೋದಾಗ ಮಾತಾಡ್ ಯಾನೇನ ಬುಡಿದಿಗೆ ಫೋನ್ ಮಲ್ತು ಪಂಡೆನಾ ಕೊರೋನಾ ಮರ್ದು ಸಕ್ಸಸ್ ಆನಂದ್ ಅಲ್ಲಿ ಖುಷಿ ಅದೇ ವಿಡಿಯೋ ಡಿಲೀಟ್ ಬಂದ ಅಂಜೆ ಹೆಂಗಿದ್ದೆ ಮರ್ದಕ್ಕೆ ದಾದ ಐಟಮ್ ಬಾಡ್ದೆ ಅಂತ ಹೆಂಗ್ ಗೊತ್ತಿ ಪುದರಂಜನಿನ ಎನ್ನ ಚಂದ್ರಾಸ ಸುರೂಕು ಆಯನ ಗೊತ್ತಜ್ಜಿ ಎಂಚನ ಆಡ್ದೆ ಸುರೂಕು ಕೊರೋನಾ ಸ್ಟಾರ್ಟ್ ಆನಾಗ ಮರ್ದು ನಾಡ್ದಿನಿ ಓಡೆ ಮುಟ್ಟ ನಾಡ್ದೆ ಬನ್ನಾಗ ಕುಡ್ಲಾಡ್ ಏತ್ ಮೆಡಿಕಲ್ ಉಂಡು ಪ್ರತಿ ಮೆಡಿಕಲ್ ಬೋದ್ನ ಓರ್ಲ ದಿಕ್ಕಿನ ಜೊತೆ ಇಮ್ಮೆ ಮಲ್ಪರ ನಾಡ್ದನತ್ತ ಇಮ್ಮೆಗೆ ಏರೇನು ಮಲ್ತನೆ ನಾಡು ಆಯ್ತು ಮಲ್ಪರ ಬಂಡೆ ಮರ್ದು ನಾಡ್ಲೆ ಯಾನೈಕು ಮನೆ ಬಂದು ಏತ್ತು ಕುಡ್ಲಾಡ್ ಒಂಜಿ ಮೆಡಿಕಲ್ ಬಿಡ್ತಿದ್ದೆ ಓರ್ಲ ತಿಕ್ಕಿ ಜನ ಅಪ್ಪಗೆ ಹೆಂಗ್ ಗೊತ್ತಾಣ ಕೊರೋನಾಗ ಮರ್ದು ನಲ್ಲ ಮೆಡಿಕಲ್ ಹೋಯ್ತಿ ಇಮ್ಮೇನ್ ಏರ್ಲೆ ಬಿಡಾದ ನೀ ನಮ್ಮೊಟ್ಟಿಗಿತ್ತ ಒಂಜಿ ಕಾಲರ್ ಉಲ್ಲೇರು ಕೂಡ ಒಂಜಿ ಪಾತೆರ್ಗ హలో ಹಲೋ మేరులేరే ಎನ್ನ ಬಡಿದ್ದು ಜೋಡು మీరు ఎన్న కండని లేరేనా ಪನ್ಯ ಏನೇ ಮೂಲಲ್ಲಾನೆ ಒಂದು ವರ್ಣ ಸ್ವರತಲ ಕೆಜಿ మీరు ఎన్న కండని లేరేనా ಏರಿ ಎನ್ನ ಬಿಡಿದಿ ಮಾರ ಯಾನ್ ಹಾಲೆ ಒಂದು ಸರ್ಪ್ರೈಸ್ ಕೊರ್ಕಂದ್ ಯಾನ್ ಮನೆ ಬಂದ ಬಿಟ್ಟು ಆ ಜನ ಧರ್ಮಗಣನೆ ಇಜ್ಜ ಇಪ್ಪಡು ಬಿಡಿ ಮೊಬೈಲ್ ಅತ್ತ ಐದಲ ಮಂಡ್ಯ ಮಾರ ಫೋನ್ ಒಂಜಿ ಕಣ್ಣನ ಫೋಡ ಪಾತೆರ್ಲಿ ಪನಿಯಾ
పనిపించి నీరు తిగలేనా సాటిన్ కంత ఇల్లర్దిద్దరదా ఇంకా మన్పేరు ಗೊತ್ತುಂಡಾ ದ ಈ ಏನ ಮಲ್ಪನ ದೆತ್ತನ ಫ್ರಿಜ್ ಇಡ್ದೆಪ್ಪು ಸಾಡಿ ದೆಪ್ಪು ದೆತ್ತೆ ದೆತ್ತೆ ಪಲ್ಲೆ ಮುಟಾತಾನೆ ಮಿತ್ತುಕುಲ್ಲು ಸ್ವಲ್ಪ ಮುಟಾತಾನೆ ಮೂರ್ನ ಅದು ಮಿತ್ತು ಕುಲ್ಯಾನಿ ಕುಲ್ಲೆ ಕುಲ್ಲೆ ಕುಲುದು ಸಾಡಿ ನಿಂಚ ಮಂಡ್ಯಡ್ ಒಂಜಿ ಬತ್ತು ಬೀರಡ್ ಒಂಜಿ ಬತ್ತು ಸರಿ ಅಂಚಿ ಇಂಚಿ ಇದು ಬೀರ ಅಂತುಗ ಪೊಡಸ ಟೋಟಲ್ ಕಂಪ್ಲೀಟ್ ಓವೇನ ಮನೇನಾ ಮನೆ ನಿನ್ನ ತಿಗಲೆಗ ನಿನ್ನ ಕುಲ್ದಿನ ಅಡೆಗೆ ಸಾಡಿನ ಕತ್ತಿಗೆ ತಿರ್ಗಲ್ಲ ತುಕೈ ತಿರ್ಗನಾ ತಿರ್ಗಾ ಒಂದಲ್ಲೇ ಅಂಚೆನೆ ಕುಡಂಜಿಲ್ಲ ತಿರ್ಗಲ್ಲ ಓವೇನ ಬೊಕ್ಕಂಜಿ ಮೈಕ್ ಮೀನನ್ನ ಮೀನು ತಿರ್ಗದ ರಟನಾ ಕಂಪ್ಲೀಟ್ ರಟ್ ಹೊಡ್ದ ಬನ್ನಾಗ ಸಾಡಿಡ್ ಈ ಪುಡಸ್ ಜಾಸ್ತಿ ಆಯ್ತಾ ನಡುತ್ತ ಭಾಗ ಓಪನ್ ಅಂತದ ಅಂತನಾ ಕಟ್ಟಬಾರ್ದು ಆಪರೇಷನ್ ಕಟ್ಟ ಬಿಡ್ಬಲ್ಲ ಕಟ್ಟ ಬಿಡ್ಪಾರ ಎಂಚಿನ ಅಂಚನೆ ಇತ್ತೆ ಮಲ್ತದ ಅಂಚನೆ ಮಲ್ಪಲ ಇತ್ತಿನ ಮಾತ ಮೀನಲ್ಲ ಬೊಕ ಮಂಜೋಲ್ ಅಂತ ಜಾಸ್ತಿ ಬೇಡ ಅಂದ ಹೌದಾ ಅಕೊಂಡ ಪುಡಸ ಮಾರಿ ಗ್ರಾಂಟ್ ಅಲ್ಲಿ ಮೊರಡಿದ ಮೊರಡಿದ ಸ್ವಾಡಿ ನೀ ವಾಸನೆ ಹೋಗ್ಬುಜೆ ತಿಗಲ್ದ ಕಟ್ಟ ಲೈವ್ ಮಾರೆ ಒಂದು ಮೀನ್ದ ಮಾರ್ಕೆಟ್ ಒಂದು ಹಿಂಗ್ ಗೊತ್ತಾಣ್ ಗೊತ್ತಾಣತ ಆಮ್ಮ ಇರ ಎಂಚನ ಮಲ್ಪ್ಲೆ ದೀಪ ಏನು ಬುಡದಿರ ಬಾತಾರ ಬೇಕನೇಡಿ ಅಂದ ಬುಡದಿರ ಬಾತಾರ ಆರ್ನ ಬುಡದಿ ಆರ್ನ ಇಷ್ಟ ಇರ್ ಮಂದ ಏನೊಂಚೂರು ಬಾತಿ ಸರಿ ಇತ್ತೆ ನಮ್ಮ ಅಪ್ಪ ಗಂಡ ದಾದ ಅಲ್ಪಗ ಚಾ ಬರ್ಕನ ಚಾ ಇಡೆಗೆ ಬರ್ಪುಣ ಚಾ ತಿಂಡಿ ಇಡೆಗೆ ಬರ್ಪುಣ ನಿಕುಲ ಇಂಜಿನ ಮೇಸ್ತ್ರಿ ಬೇಲೆ ಬೈದಿನ ಮಾರೆ ಉಲಾಯ್ ಬೋಡ ಚಾ ಬರ್ತಂದು ಬಕ್ಕ ಇಂಜಿನ ಮೇಸ್ತ್ರಿ ಬೇಲೆ ಬೈದಿನಿ ವ್ಯವಸ್ಥೆ ಜಿನ ಮಲ್ಲ ಜನ ಸರಿ ಕಟ್ಟಿ ಕ್ವಶನ್ ಕಟ್ಟಿ ಮಾಡ ಮಾರೆ ಸರಿ. ಅದು ಹೆಂಗ್ ಲೇಟ್ ಆಪ್ ನಿಂಗೆ ಆಪರೇಷನ್ ಉಂಡೋಳು ಆರು ಧರ್ಮ ಕೊಂಚ ಕುಲ್ದೇರ್ ಪೇಮೆಂಟ್ ದೆತ್ತೊಂದು ಅಂಚ ಆಡೊಂಜಿಗೇನೆ ಪಳ್ಳೆ ವಾಸ್ತುದಾರೆ ಪಳ್ಳೆ ಈ ಕೊರೋನಾ ತಡೆಗಟ್ಟುನದಲ್ಲ ವಿಧಾನ ಉಂಡ ಕೊರೋನಾ ಪನ್ಪಿನಂಜಿ ತಡೆಗಟ್ಟರ ಮಾತೆರ್ಲಂಜಿ ಮಾಸ್ಕ್ ಪನ್ಪಿನಂಜಿ ಪಾಡೊಂದುಲ್ಲೆ ಮಾಸ್ಕ್ ತಿಕ್ಕೊಂದುಲ್ಲೆ ಮಾಸ್ಕ್ ನೇಪಾಲ ತಿಕ್ಕೋಡು ಮಾಸ್ಕ್ ತಿಕ್ಕೋಡು ಯಾರು ಪನ್ಪಿ ಮಾಸ್ಕ್ ದಾಯ ತಿಕ್ಕೋಡು ಮಾಸ್ಕ್ ದಾಯ ತಿಕ್ಕೋಡು ಪಂತುಕ ಯಾತ್ಮಲ್ಲ ಮಲ್ಲ ಉಂದಿತ್ತನ ಪನಿ ಮಾಸ್ಕ್ ದಾಯ ತಿಕ್ಕೋಡು ತಿಕ್ಕಾಜಿರ ತಾಲೂಜ ಮಾರೆ ಆಯ್ತು ತಿಕ್ಕೋಡು ಮಾಸ್ಕ್ ಈ ಸಾರ್ ತಿಂಜ ತಿಕ್ಕೋಡು ಬರ್ಪೇಡ್ಸ್ ಉಲ್ಟಾ ತಿಕ್ಕೋಡು ಅವು ಇರಬೋತನ ಕೇಬಿ ಎದುರು ಬರೋಡು ಉಲ್ಟಾ ತಿಕ್ಕೋಡು ಅಂಚತ್ ಈ ಕರೋನಾದ ಬಗ್ಗೆ ಒಂಜಿ ದಾದಾಂಡ ವಿಶ್ಲೇಷಣೆ ಒಂಜಿ ಆಲೋಚನೆ ಕಾತು ಕುಲ್ದುನೆ ಬಾರೇಟ ಕ್ವಶನ್ ಕೊರೋನಾ ಪನ್ಪಿನ ಒಂಜಿ ಬಾರಿ ನಮ್ಮ ಆಲೋಚನೆ ಮಲ್ಪುಡ ಇದ ಬಗ್ಗೆ ಕೊರೋನಾ ಪನ್ಪಿನ ಒಂಜಿ ಆಲೋಚನೆ ಮಂತ್ ಬಕ್ಕ ಬನ್ ಆಲೋಚನೆ ಒಂದು ಪುರ ಲೈವ್ ಆಪನ ಆಲೋಚನೆ ಈರ್ ಪನ್ಲೆ ಡಾಕ್ಟ್ರೆ ಸರ್ಜನ್ ರೇ ಕೊರೋನಾ ಪನ್ ಕೊರೋನಾಡ್ಲ ಆ ತೆಂಕದಳ ಉಂಟು ಕತ್ರಿನ ಕೈ ಅಫ್ಘಾನ್ ಇರ್ತು ಯಾರ ಟಿವಿ ಯಾರ ಈ ಜಾನ್ ಅಫ್ಘಾನ್ದ ಮತ್ತ ತೂಂಡ ಮಂಡ್ಯ ಚಾಪಣಿರಿ ಅಫ್ಘಾನ್ದ ಆ ತಾಲಿಬಾನ್ ನಕುಲ್ ಬರ್ತೀನ ಒಂಜಿ ಅಟ್ಯಾಕ್ ಮಂತದ ತಾಲಿಬಾನ್ ಮತ್ತ ಕಬ್ಜಾ ಮಂತ ಇರ್ ತೂತೋಡು ಇರ ಕಂಟಲ್ದೆ ನನ್ನ ಕಣ್ಣೆದ್ರಿಗೆ ಈತ ಗ್ಯಾಪ್ ಬಿಡು ಈತ ಗ್ಯಾಪ್ 40 ಜನ ಶೂಟ್ ಮಾಡ್ತೀನಿ ನಾ ಈತ ಗ್ಯಾಪ್ ಎನ್ನ ಕಣ್ಣೆದ್ರಿ ಅಂತ ತೂತಿನ 40 ಜನ ಶೂಟ್ ಮಂತದ ಕೆಡ್ದು ರಡ್ ಬಾಂಬ್ ದರ್ದು ಮನಸ್ಸು ಬೇಜ ಈತ ಗ್ಯಾಪ್ ಎನ್ನ ಕಣ್ಣೆದ್ರಿಗೆ ಅಂತ ತೂತಿನ ಈತ 40 ಜನಕ್ಕೆ ಶೂಟ್ ಮಲ್ತು ಬಾಂಬ್ ತರ್ತೀರು ಆತ ಗ್ಯಾಪ್ ಎಂಜೋ ಆತ ಗ್ಯಾಪ್ ಎಂಚು ಈ ಅಡೆ ಬೋದಿತ್ತಾರ ಇಜಿ ಜಾನಿಲ್ಲ ಅಡೆತ್ತೆ ಎಮ್ಮನ ಟಿವಿ ಹಿಡ್ದೀನಿ ಕೈತಲ್ ಗ್ಯಾಪ್ ಒಯ್ಲಕ ಬಾತಿರುವೆ ಅಫ್ಘಾನ್ ಸೈಡ್ ಮಾರೆ ಈ ಕೊರೋನಾ ಬಗ್ಗೆ ಬಾತಿರ್ಲಿ ಕೊರೋನಾದ ಕಂಟಿನ್ಯೂ ಉಂಟ ಕೊರೋನಾದಾನೆ ಕೊರೋನಾ ಬಂದ್ವಿ ನಾವು ನಮ್ಮಂತೂ ಜಾಗೃತ ಮಾಡ್ಬಿಡು ಆಯ್ನ ಮಾತ ಕಾಮಿಡಿ ಪಂಡ ಸರಿ ಆಗ್ಬೋದು ಮಾತ ಕೆಲವು ಕುಸಲ್ ಮಾತ ಪೋಪಿನ ಐಕಲ್ ಅಂಜ ಮಲ್ಪರಲ್ಲಿ ಜಾಗೃತೆ ಬೋಡು ಕೊರೋನಾವನ್ನು ಇದು 100 ಜನ ಒಂಜಿ ಮದ್ಮೆಗೆ ಸೇರುವನ ಮತ್ತೆ 100 ಜನ ಸೇರ್ನಾಗ ನಮ್ಮ ಹೊರಾನೆ 100 ಜನ ಒಟ್ಟು ಸೇರ್ನದ್ದು ಹೊರ ಒಂಜಿ 100 ಜನ ತೋನಸ ದಾಖಲೆ ಕಡ ಬಿಡ್ದು ಕೂಡ ಒಂಜಿ 2ನೇ ಸೆಟ್ ಕೂಡ ಒಂಜಿ 100 ಜನ ಬತ್ತೇಡ ಒಂಜಿ 2 ಮುಚ್ಚಾರ ಜನ ಇಂಚ ಸುಧಾರ್ತ ಪೋಲಿ ನಮ್ಮ ಟೈಮಿಂಗ್ ಕೊಡು 5 ಗಂಟೆ 100 ಜನ ಇಂಚ ಬಲ್ಲೆ ಅಪ್ಪ ನಂಗೆ ಕೊರೋನಾ ಅಂತ ಒಂದು ಮನ್ಪರ ತಡೆಗಟ್ಟ ಬೊಕ್ಕ ನಮ್ಮ ಮಾತ ಮನಸ್ತ ಅವಳು ಒಂಜಿ ಪಾಲೆದ ಕೆತ್ತೇನು ಪಾಡಂ ರೋಡಿಯಲ್ಲಿ ಅವು ಪಾಲೆದ ಕೆತ್ತೆ ನಂಬರ್ 1 ಕೊರೋನಾ ಅವು ಕೈಪೇತ ಕೊರೋನಾಗ ಆಪುಜಿ ಬಂಜಿಡ ಇತ್ತಂಡ ಕೈಪೆ ಕೊರೋನಾ ಐಡ್ ಒಂಜೊಂಜಿ ಲೋಟ ಸ್ಯಾನಿಟೈಸರ್ ಕೊಂಡ ಇಂಚ ಅವು ಬೊಕ್ಕಲ್ಲ ಲೈಕ್ ಫಸ್ಟ್ ಈ ಪಡ್ತುಲ್ಲ ಬೊಕ್ಕ ಬಾಕಿದ ಮರ್ಲು ಆತಿರ್ಲಿ ಇತ ಆಲೋಚನೆ ಮಂದ ಆರ್ಡಕೇನ್ಗ ವಾಸ್ತು ತಜ್ಞರೇ ಈ ಬಗ್ಗೆ ದಾದ ಆಲೋಚನೆ ಮಾಡ್ತಾರ ಆಲೋಚನೆ ಗಾಢ ಆಲೋಚನೆ ಅನ್ನ ಜಾಣ
ಯಾನಿತ್ತೆ ಓಲುಲ್ಲಿಂದ ಅಂದಾಜು ಜೌದಿನಿ ಜೈದಿನಿಯ ಯಾನ್ ಆಲೋಚನೆ ಮಾಡ್ಕೊಂಡಿನಿ ಎಪ್ಪರ ಬೈದಿನ ಈಡೆ ವಿಷಯ ಎಂಜಿನ ವಿಷಯ ದಾಲೆಜ್ಜಿ ಚಾಪರ್ದಾಂಡ್ ನನ್ನ ಅವೇ ಕೊರೋನಾದ ಬಗ್ಗೆ ದಾದಂದು ಅನ್ಪಿನಿ ಕೊರೋನಾದ ಬಗ್ಗೆ ಏನ ಲೆಕ್ಕ ಕೊಡುದಲ್ಲ ಎನ್ನ ಲೆಕ್ಕ ಕೊಡುಜಿ ನಿಗಲ ಲೆಕ್ಕ ಕೊಡುತ್ತಂಡ ಬಲ್ಲ ಏನ ಲೆಕ್ಕಡಿಯಾ ಎನ್ನ ಲೆಕ್ಕ ಕೊಡುಜಿ ಏ ಡೊನೇಷನ್ ಯಾಕಂದ್ರೆ ನೀ ಮಾತಾಡೋದಿಲ್ಲ ಹೆಂಗ ಬೆಚ್ಚಾಮನು ಬೆಚ್ಚಾಡಿ ಏನು ಮಾತಾಡೋಕೆ ಹೆಚ್ಚಿನ ಮಾತಾಡುವೈ ಹೆಚ್ಚಿನ ಮಾತಾಡುವೈ ಆ ವರ್ಷ ಅದು ಹೆಜ್ಜಾವನಿ ಹೆಜ್ಜಿನ ಬನ್ನಿ ಸಾರಿ ಮೈಕ್ ದೆಪ್ಪರಲ್ಲಿ ಐ ಕತ್ತಿಯ ಸಾವು ಇಯರ್ಫೋನ್ ಸಾಯ್ತು ಮತ್ತೆ ಏ ಹೆಜ್ಜೆ ಬನ್ನಿ ಯಾವ ವರ್ಷ ಇರಲ್ಲ ತಪ್ಪು ಪಂಡೆ ತಪ್ಪು ಎಂಚ ಅವ ಅಂಚ ಬನ್ಪಿನ ಅಂಚ ಬನ್ಪಾಡ್ತಾವ್ ತಪ್ಪು ತುಲೆ ಮರ ಕೇಳಿ ನೀ ಏನ ಕಾಂಡ ಏನು ಬುಡೇದಿ ಬಂಡಲ್ ಫಿದಾಡ್ನಾಗ ಕುಂಟಾಡ್ತಲ್ಲ ಏನು ನಾನು ಆಪುಜಿ ಬಂಡೆ ಎಂಕ ಆಪುಜಿ ಮಾತ ಬಂಗ ಆಪುಣ ಬಂಡೆ ಕೂಡ ಬಂಡೆ ಎಂಕ ಇಂಟರ್ವ್ಯೂ ಬೋರ್ಡ್ ಮಾರದೆ ಎಂಕ ಆಪುಜಿ ಬಂಡೆ ಕುಡಲ ಮಂಡಲ್ ಕುಂಟಾಡ್ತಲ್ಲ ಏನು ഞാൻ ആപ്പിച്ചു വേണ്ടേ വെച്ച ഉഞ്ഞ മാത്രമേ വേണ്ടുള്ളൂ കുണ്ടാത്മ ബേർസിൻ അപ്പൊ പണ്ടുപോണോ മേ ആട്ട് ഡ്രാഗ് പോയി പോടുണ്ടാലേ ജതെ പാത്ത് പോണോ ആട്ട് ഡ്രാഗ് പോയി പോടേ ഞാൻ അവേ പണ്ട ಬ್ಯಾಗ್ ಹೋಯ್ತಿನ ಉದ್ದಾಣ ಆಟ್ ಹೋಯ್ ಪರವಲ್ಲಿ ಬುಡಿದ ಮಲ್ಲ ರಪಕ್ ಮಾಡು ಏಕ ಬನ್ನೇಕ್ ಬೇಜಾರೇಜಿ ಬುಡಿದ ಬನ್ ಪೊಲಿ ಮೇ ಮಲ್ಲ ಸತ್ತೆ ಆಟ ಆಟ್ ಹೋಯ್ ಪರವಲ್ಲಿ ಓ ಹೋಯ್ತನ ಜೂ ನರಕ ಸಮಾಧಾನ ಸರಿ ಪಲ್ಲೆ ಬೇವರ್ಸಿ ಸಾವಲಿನ ವಾಡೆ ಉಂಟುನತೆ ಪಲ್ಲೆ ಡಾಕ್ಟ್ರೆ ಯಾರು ಒಯ್ತು ಜಾತ್ ರಪ್ಪ ಬಂಡೆ ಅಂಚ ಜನಕ್ಲೆ ಒಂಜಿ ಮೆಸೇಜ್ ಕೊರಡು ಮೆಸೇಜ್ ಕೊರ್ಲಿ ಈರೆ ಕೊರಡು ಮೈನ್ ದಾಗೋ ಮೆಸೇಜ್ ಯಾರಡ್ಡೆ ಗೋಪೆ ಗೆತ್ತೊಂದು ಮೇ ಆರೇತ ಮೆಸೇಜ್ ಏರು ಮಾತ ಈ ಒಂದು ಕಾರ್ಯಕ್ರಮ ತಗೊಂದುಲ್ಲರ 9845439720 ಎನ್ನ ನಂಬರ್ ವಾಟ್ಸಪ್ ನಂಬರ್ ಲವೆ ಐಕು ನಿಕ್ಲು ಒಂಜಿ ಮೆಸೇಜ್ ಪಾಡ್ಲೆ ಯಾನಿಕ್ಲೆ ಮಾತಾಡಗಲ ಮೆಸೇಜ್ ಹೆಚ್ಚಿನಿ ಆ ಮೆಸೇಜ್ ಹತ್ತಿ ಕರಂದ ಬಗ್ಗೆ ಮೆಸೇಜ್ ಕೊಡು ಅಥವಾ ಒರೇ ಗೋರ್ಮೆಂಟ್ ಬ್ರಾಡ್ಕಾಸ್ಟ್ ಗ್ರೂಪ್ ಮಾಲ್ತನ ಒಂಜಿ ಲೈನ್ ಒಂಜಿ ಹಾಕದ ಹೋಗ್ಬಿಡೈಟ್ ಡಾಕ್ಟ್ರೆ ಈರು ಕರೋನದ ಬಗ್ಗೆ ಒಂಜಿ ಲಾಸ್ಟ್ ಒಂಜಿ ದಾದ ಮೆಸೇಜ್ ಕೊರೋನದಿಲ್ಲ ಕೊರೋನಾ ಪಂಡ ನಮ್ಮ ಜಾಗ್ರತೆ ತತ್ತಡ ಸೀದಾ ಮರಣ ನಮ್ಮ ಆವೇಶ ಜಾಗ್ರತೆ ಪಡ ನಮ್ಮ ಆಯ್ನಾತ್ ಜಾಗ್ರತೆ ಮಲ್ಪಕ ಯಾನ್ ಆಯ್ನಾತ್ ಮರ್ದು ನಾಡು ಪತ್ತು ಐತೆ ಅನ್ನ ಕೈತಲ್ ಬೈದೆ ನಾನು ಜಾಸ್ತಿ ಬರ್ತೀನಿ ನಾನು ಒಂಜಿ ವರ್ಷದ ನಿಗಲಿ ಪೂರ ಸಂಪೂರ್ಣ ಗುಣ ಮಲ್ಪ ಏನು ಮರ್ದು ನಾಡು ಬದ್ದು ದಾಣೆ ಒಂದು ವರ್ಷದ ಲೈಫ್ ಪೂರ ಪೋಪೇರ್ ಮರ್ದು ನಾಡು ಬದ್ದ ಅಪ್ಪಣೆ ಮಾತಾಡ ಮತ ಗುಣ ಆಪಿನತ್ ನಂಕ್ ದಾದ ಒಂಜಿ ವ್ಯಾಕ್ಸಿನ್ ಕೊಡ್ತಾರೆ ಎಂಜಿನ ಓ ವ್ಯಾಕ್ಸಿನ್ ಬುದಾರ ಎಂಜಿನ ಕೋವಿಡ್ ಶೀಲ್ಡ್ ಮರ್ದದ ಬಗ್ಗೆ ವಾಸ್ತು ತಜ್ಞನ ಕೇಳ ಬಗ್ಗೆ ನಾನು ಬೈ ಕೋವಿಶೀಲ್ಡ್ ಕೋವ್ಯಾಕ್ಸಿನ್ ರಡ್ಡು ನಮ್ದು ಉಂಡು ಕೋವ್ಯಾಕ್ಸಿನ್ ಕೋವಿಶೀಲ್ಡ್ ಇತ್ತ ಎಡ್ಡೆವು ವೈಟ್ ರೆಡ್ ಐಟ್ ಎಡ್ಡೆ ಓ ರೆಡ್ ಐಟ್ ಎಡ್ಡೆವು ರಡ್ಡಲ್ ಎಡ್ಡೆ ಐಟ್ ಹಾಲ್ದಲ್ಲ ಮಾತ ಗುಣಾಪಿನೇನು ಇತ್ತ ದಾದ ಮಂದನ್ ಬಂದ ಎಂಕ್ಲು ಟೈಪ್ ಮಲ್ದ ಎಂಕ್ಲು WHO ವರ್ಲ್ಡ್ ಹೆಲ್ತ್ WWF ಎಂಕಿರೆ ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ಅಲ್ಪ ಎಂಕ್ಲು ಟೈಪ್ ಆತ ಮಾಡಿತ್ತೆ ಎಂಕ್ಲು ಈ ಕೋವ್ಯಾಕ್ಸಿನ್ ಬೊಕ್ಕ ಕೋವಿಶೀಲ್ಡ್ ರೆಡ್ ಏನು ಮಿಕ್ಸ್ ಮಾಡ್ತದ ಕೊರ್ಪನ ಪ್ಲಾನ್ ಮಲ್ದ ಓ ಮೈ ಗಾಡ್ ಮಿಕ್ಸ್ ಮಾಡ್ಕೊಂಡು ಏನ ಸೆಕೆಂಡ್ ಡೋಸ್ ಎಲ್ಲ ಎಲ್ಲ ಸೆಕೆಂಡ್ ಡೋಸ್ ಸೆಕೆಂಡ್ ಡೋಸ್ ಏನ ಬನ್ನಿ ಅತ್ತೆಲ್ಲ ಮಾತೆಲ್ಲ ತೆತ್ತಂದು ಬೇರೆ ಮಾರಿ ಈ ಊರಿಗೆ ತಾನು ಮಲ್ಲ ಸಂಗತಿ ಲೈವ್ ಬಿಡ್ಬೋದು ಏನಿಲ್ಲ ಬನ್ನೋಡು ನೋಡೋದಲ್ಲ Okay, enough. Doctor, have a seat. Thank you. Yes. Hey, live போடுங்க live போடு live போடு என்ன மரியாதையில போனியா ಚಪ್ಪಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇದು ತೆಲಿಪುಗಯೇ ಇಲ್ಲಗ ಬರ್ಪತ್ತುಲೆ ಒಟ್ಟು ತೆಲ್ತು ನಲಿಪುಗಯೇ ಪರಜೋಕು ಬೋರಾಂಡ ಹೊಸ ತೆಲಿಕೆ ನನ್ನ ಬೋಡ ತೆಲಿಕೆದ ಬರ್ಸಾನೆಯೇ
ಮಾರೆ